ತಲಿಪಾಲೆ ಬಂಜಿನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ let me tell ಒಂಜಿ ಸ್ಟೋರಿ ವಾಟ್ರಾಸಿ ಮ್ಯಾನ್ ಎಂಕ್ಲೇನ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗು boring boy friend ಇತ್ತರಿಯೇ ತಲಿಪೋಡು ಪಂದು ಬಾರಿ ಆಸೆಡು ತರಿಯೇ ಆತನಾಗ ಬಲೆ ತಲಿಪಾಲೆ ತುಯರಿಯೇ ಅಯ್ಯಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ what ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಟ್ಟಲಿ ಬಲೆ ತಲಿಪಾಲೆ ಬಲೆ ತಲಿಪಾಲೆ ಮರ್ಯಾದೆ ಓನ್ಲಿ ಬಲೆ ತಲಿಪಾಲೆ what comedy ಸೊಲ್ಮೇಲು ಶಾಸ್ತಾವ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಟ್ರಸ್ಟ್ದ ಗುರುಕಾರೆ ವಿಜಯನಾಥ ವಿಠಲ್ ಶೆಟ್ರು ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೆರಿಗೆಡ್ ಮೂಡು ಬರಂದು ಪುಚಿತನ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಲೆ ಕುಸಲ್ದ ಪಂತದ ರಡ್ಡನೆ ಸಲ್ದ ಮೂಜನೆ ಸುತ್ತದ ಪಂತದ ಇನಿತೆ ಹೇಗೆ ಕೊಡರಣಿಕಲಿನ ಮಾತೆಲ್ಲ ಮೋಕೆದ ಉಡಾಲ್ಡೆದು ಕೊರೊಂದುಲೆ ಬಂದಲೆ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆಗೆ ಒತ್ತು ಸಹಕಾರ ಮಲ್ತೊಂದಲೇರು ಸ್ಪಾಸ್ ಲಕ್ಸುರಿ ವಿಲ್ಲಾ ಕುಡ್ಲಪೇಟೆದ ನಡುಟು ಪುಚಿತನ ಶಕ್ತಿನಗರದ ಸ್ಪಾಸ್ ಲಕ್ಸುರಿ ವಿಲ್ಲಾ ಅಂಚನೆ unity health complex ಮೊಗಲ ಒಟ್ಟುಗು ಸಕಾಯ ಸಕಾರ ಮಲ್ತೊಂದಲೇರು ಶಶಿ ಸೊಬ್ಬಕ್ಕ B A plywood ತುಂಬೆ ಬಂದುಲೆ ಇನಿತ್ತ ಈ ಎಗೆಡು ಕುಸಲ್ದ ಚಾತುರ್ಪುನು ಲತ್ತದು ಅಜತ್ತದು ತೀರ್ಪುಕರ ತಯಾರಾದ ಕುಲ್ದೇರು ಕೂಟ ನುಂಡು ಮಲ್ದಿಂಚಿತನ ವಿಜಯನಾಥ ವಿಠಲ್ ಶೆಟ್ರು ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಮೊಕಲ ಒಟ್ಟುಗು ತುಳು ಅಂಚನೆ ಭೋಜ್ಪುರಿ ಸಿನಿಮಾ ರಂಗಡು ಮಿನ್ಕೊಂದು ಪುಚ್ಚಿತನ ಬೊಲ್ಲಿ ಪಡೆದ ಮೀನ್ಕುನ ಬೊಳ್ಳಿ ತುಳುನಾಡ್ದ ಮೋಕೆದ ಪೊರ್ಲುದ ಪೊಣ್ಣು ನಮ್ಮ ಪಾಕಿ ಹೆಗ್ಡೆ ಮೊಕಲಿನ ಮಾತಿರಲ್ಲ ಕೊಡ್ರ ಮೊಕೆ ಹಿಡಿದುಕೊಂಡು ಇನಿತ್ತ ಈ ಯಜ್ಞಗೆ ಕುಸಾಲ್ ಮಲ್ಪರ ಈ ವೇದಿಕೆಗೆ ಲೆತ್ತೊಂದುಲ್ಲ ಕುಡ್ಲದ ಕುಸಾಲ್ದ ಕಲಾವಿದರೇನು ಕುಡ್ಲದ ತೆಲಿಕೆದ ಕಲಾವಿದರ ನಿಕಲ್ನ ದುಂಬದಿ ಕಡೆ ಬರವಲ್ಲರು ಬೊಂಬೈದ ಒಂಜಿ ಕುಟುಂಬದ ಕುಲು ಊರುಗು ಬನ್ನಗ ಎಂಚ ಮಾತ ಕುಸಲಾಪುಣು ಪಂಪಿನ ನಿತ್ತ ನಿಕಲ ದುಂಬದಿ ಕಡೆ ದೇವರೆಲ್ಲರು ಎದುಕೊನ್ಗ ಮಲ್ಲತ ಆಕಂಡೆ ಬೊಕ ನಿಕ್ಕೆಂಜ ಪೂಜೆ ಮಲ್ಪೊಡವೆ ಮಾಂಡೆ ಸಮಾಧಾಂತಿನ ಕೋಡೆ ಕೋರ್ದ ಕಟ್ಟದಡೆ ಪೋದು ಕೋರಿ ಪತೊಂಬಲ ಬಂದು ರಿಕ್ಷಾಡು ಕುಲ್ದೆ ರಿಕ್ಷಾದ ವೇಟಿಂಗ್ ಚಾರ್ಜ್ ಕೋರಿ ಕಂದೋಲಿ ಮಂಗ ಒಲ್ತು ಕಾದುನಿ ನಮ್ಮ ಕೋರಿ ನಮಕ್ ಒಲ್ತು ತಿಕ್ಕುನಿ ನಮ್ಮ ಕೋರಿ ಪೋತಿನತ್ತ ನಾಂಬೆ ನಮ್ಮ ಕೋರಿ ಕಾದುಂದಾಂಡ ಯಾನೆ ಕನ್ಪುಜನ ನಿಂಡ ಕಂಡ್ರೆ ಪನ್ಪುಣ ಎಂಚಿನ ಅವಸ್ಥೆ ಪಾರ ಶ ಎನ್ನ ಅಮ್ಮೆರೇ ಏನಡ ಕಂಡರ ಪನ್ಪುನಿ ವಾ ನಮ್ನದ ಅಮ್ಮೆಪ್ಪ ಎನ್ನ ಅಮ್ಮೆನೇ ಮಲ್ಲ ಕಲ್ವೆ ಯಾನೆ ಹಿಡಿದು ಮಲ್ಲ ಕಲ್ವೆ ಕನ ಇದೆ ಅಲ್ಲ ಕೋರಿ ಕಂದನ ಓಂಡುಂಬೆ ನೆಮ್ಮೂಲು ಕಿಸೆಟಿ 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 ಹಾ ಕಿಸೆಟ್ ಉಂಡು ತುಯ್ಜಾರ ತುಯ್ಯ ತುಯ್ಯ ಲಕ್ಕದಿನ ಮಾಲನ್ ತೀರಾಪುಂಡ ಬಕ ಯಾನು ಕಂಡಿನ ಬೆರಿಕ್ಕೆ ಈ ಮೈಕ್ ಅನೌನ್ಸ್ ಮಾಡ್ತೊಂದು ಇತ್ತೇರಿ ಬಕೀರನ್ನ 7 ಕೆಜಿದ ಸೇಲಂದ ಕೋರಿ ಲಕ್ಕದ ಪೋತುಂಡು ಕಂಡಿದು ಕಂಡಿದು ಪೋತಿನಿ ಏರು ಕಂಡಿದು ನಾಟು ಕೊರಿಯರ ಅಕ್ಲಿಗೆ ಸ್ಪಾಟ್ ಒಂಜಿ ಸಾರ ಕೊರ್ಪೆ ಅಂದು ರಪಕ ಒಂದು ಕೊರ್ನಿ ಸ್ಪಾಟ್ ಒಂಜಿ ಸಾರ ಲಕ್ಕಾದಿನ ಮಾಲ್ಗೆ ಹೆಂಗೆ ಕಾಸು ಸಿಕ್ಕಿದ ಬಿರ black money white ಆಯ್ತಾ ಅಪ್ಪ ಕುಸಿಟಿ ಮೇ ಕುಸಿಟಿ ಅಲಮೆ ಗಣೇಶ ನಮ್ಮ ಜರ್ಮನ್ ಕೊರೆಪುನು ಜರ್ಮನ್ಗೆ ಜರ್ಮನ್ ಕಾಟು ನಾಯಿನ ಕಟ್ಟಬಾರದು ಜರ್ಮನ್ ಇಲ್ಲ ಕರ್ಮ ಜರ್ಮನ್ ಅಂಡದಾನೆ ಕಾಟು ನಾಯಿ ಅಂಡದಾನೆ ಕೊರೆ ತಿಂದಾನ ನಮ್ಮ ಗಣೇಶ ಪೋಮೆ ಏರು ಸುಲಮೆ ಮುಂಗುಲಿ ಬರುಮೆ ಮಂಗ ಜಾತಿದಾಯ ಮುಂಗುಲಿ ಎತ್ತವು ನಕ್ಕೆ ಗಂಗುಲಿ ಬತ್ತೀನಿ ಕೇರಿ ಪಪ್ಪ ಓಮನ ಇದಿರಂಡ ಪುದರ್ಮೆ ಪುದರ ನಾರಾಯಣ ನಿಜ ತಲ್ವರಿತು ನೋಡು ತೆಕ್ಕರೆ ತುಂಡು ಮಲ್ಪ ತುಂಡು ಮಲ್ಪ ಬರುತ್ತದೆ ಹಿಚ್ಚಿನಿ ನರಕ ಗಲೇಜಾ ಉಂಟು ಬೇರೆ ನಮೆ ಗಣೇಶ ಯಾನ್ನ ಎಲ್ಲ ದೋಸ್ತಿ ತಂಬೆ ಪುಣ್ಯಂಗಲ್ಲ ಸಾಲಿಡು ಪುನಗದ ಸ್ಟೈಲ್ ಮೇ ಅಂದ ಮುಂದು ದಾದಮೆ ತಿಗಲೆ ರಾಡು ಪಂಜ ವಲ್ಲ ಬನ್ನಗ ಪಿಲಿ ಹಾಕ್ಯಾನೆಂಚ ಪಿಲಿ ದಾಲಜ್ಜಿ ಪಪ್ಪ ಯಾನು ಪಿದೆ ಪೋನಗ ನಮ್ಮ ನಾಯುಂಡತೆ ಈ ಜಂತ ತಿಗಲೆ ಕಾರ್ದಿದ್ದು ಮೋನ ನಕ್ಕೊಂದುಂಡು ನಮ್ಮ ಗಣೇಶ ನಮ್ಮ ನಾಯಿ ಮೆನತಿಗಲೇ ಕಾರ್ದಿ ಪುನಾತ ಮಲ್ಲ ಉಂಡಮೆ ಎಂಚಿನ ಬನ್ಪರ್ ಪಪ್ಪ ಈ ಜನ ಪುನಃ ತಲೆಕ ಜಪ್ಟಾದು ಈ ಜಂತ ತಿಗಲೆ ಕಾರ್ದಿದು ನಕ್ಕೊಂದುಂಡು ಪಪ್ಪ ಉಂಡ ತೂಲೆ ತೂಲೆ ಅವಸ್ಥೆ ತೂಲೆ ಈ ಜಂತ ಬೇರಿ ತೂಲೆ ನಾ ಮಾರ ಈತ ಸಮಯ ಓಲಿತ್ತ ಮಾರ ನಾರಾಯಣ 25 ವರ್ಷ ಮಾಯಾನಗರಿ ಬೊಂಬೆ ಹಿಡಿತಮೆ ಆ red light check ವಾಣಿಜ್ಯ ರಾಜಧಾನಿ ಬೊಂಬೆಯು ಮ್ಯಾಗ ಬೊಂಬೈ ಬನ್ನಿ ಕೂಡ್ಲೆ ರೆಡ್ ಲೈಟ್ ತಾನೆ how ಅಂದು ಒರಿಯೇ ಬೈದಿನ ಅತ್ತು ಫ್ಯಾಮಿಲಿ ಬೈದಿನ ಫ್ಯಾಮಿಲಿ ಓಡಿಯಲ್ಲೇ ತಂದು ಬರ್ಪಿನ ಎಲ್ಲ ಮಗಕ್ಕೆ ಎಲ್ಲ ಪದ್ರಾಡ್ನೆತ್ತ ಪರೀಕ್ಷೆ ಒಂದುಮೆ ಒಂದು ಊರುಗಳ ಬೊಂಬೈಗಳ ಒಪ್ಪುನ ವ್ಯತ್ಯಾಸ ಈ ಮಗಕಲೆ ಎಲ್ಲ ಭದ್ರಾಡ್ನೆತ್ತ ಪರೀಕ್ಷೆ ಇನ್ನಿ ರಾತ್ರಿ ಆಟೋ ಬೋಪೆಗೆ ಆಟೋ ಒಂದಲ್ಲ ಯಾಲ್ಲ ಬರ್ಪ ನೀನೊಟ್ಟಿಗೆ ಬರ್ತಿ ಬೊಂಬೈದ ಒಟ್ಟಿಗೆ ಆಟೋ ಬೋಬುಜಿ ಹೋಯಿ ವರ್ಷ ಯಾನು ಬೊಂಬೈದ ಇಟಲನೊಟ್ಟಿಗೆ ಆಟೋ ಬೋತೀನಿ ಅವಳು ಆಟೋದವಳು ಭಾಗವತಿಗೆ ಏರ್ ಬದ ಸ್ಟಾರ್ಟ್ ಅನ್ನಾಗ ಒಂದು ಪೆಟ್ಟದ ಆತನ ಗೊಂಜಿ ಪೇಟೆ ಒಂಜಿ ಬೈರಂದ ಜನ ಬರ್ತೀನಿ ಆ ಜನ ತೂದು ವಿಟಲನ್ನ ಕೇಳಿ ಅವು ವಯಸ್ಸಾಗೆ ಅವು ಬೈದಿನಿ ಚೆಂಡೆದ ಅವು ಪೂರ ವಿಶೇಷ ನಿಕ್ಕಿತ್ತ ಮದಿಮೆ ಆತನ ಮದಿಮೆ ಯಾನು ಗೂಗಲ್ ಡೌನ್ಲೋಡ್ ಆತನ ಮದಿಮೆ ಆತನ ಪುಣ್ಯಾತ್ಮ ಒಂಜಿ check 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 ನಿಕ್ಕಲು ಬೊಂಬೈದ ಊರ್ದಾಕುಂದ ಆಲ ಪ್ರೇಜನ ಜಿಮ್ಮೆ ಬೊಂಬೈದ ಕಳ್ಡವಂತೆ ಕಲ್ಬೋಡು ಬೊಂಬೈಗೆ ಬಲ್ಲಂಬೆ ಇತ್ತೆ ಏನನೆ ತೂಲ ರಡ್ಡಾತೆ ಒಪ್ಪ ನನ್ನ ಇರೇ ಪ್ರಾಯ ಅಂಡಿ ಇರೆಗಲ ದಾಲ ತೀರುಜಿ ಬೊಂಬೈಗೆ ಯಾಂ ಪೋಪೆ ಮಂಡೆ ಸಮಾಧಾಂತಿನೇ ಹತ್ತು ಮಾರ ಎಂಕು ಒಂಜಿ ಮದ್ಮೆ ಅದೇ ಮೂಲು ಸುಧಾರ್ ಫೆರ ತೀರುಜಿ ಈ ರಡ್ಡಾತ ಎಂಚ ಸುಧಾರ್ಪ ಅವು ಬದಿ ಸುಲಭ ತಮ್ಮ ಇತ್ತೆ ಒಂಜಿ ಮರಾಠಿ ಜನಾತೆ ಕೂಡ ಒಂಜಿ ಗುಜರಾತಿ ಜನಾತೆ ಆ ಕೂಡ ರಜ್ಜಲ್ಲ ಆಜು ಬಾಜು ಡಿಜ್ಜರ ಅವು ಎಂಚ ಬೊಂಬೈ ದಕ್ಕಲಿಗೆ ನಿರಕರತನೆ ಗುಟ್ಟೆ ಎಂಗಿತ್ತೆ ಬೊಂಬೈಡು ರಡ್ಡು ಬಾರುಂಡು ಅಂದ ಆ ರಡ್ಡು ಗೋಣಿ ಬಾರುಡು ಎಂಕೊಂಜಿ 10 ಕಿಲೋ ಕೋರು ಪುಣ್ಯಾತ್ಮ ನಮ್ಮ ಗಣೇಶ ನಂಕು ಕೋರಿ ವಾಡ್ರ ಅವು ಕೋರಿದ ಬಾರ್ ಅತ್ತಿ ಅವು ನಿಂಗುಣ ಬಾರು ಅಂದ ಎಂಕ್ ಬಾರ್ ಬಂದ ಗಂಡ ಜಾಯ್ಜಿ ಮಾರ ನಮ್ಮ ವೈನ್ ಶಾಪ್ ಆತ ನಮ್ಮ ಕೌಂಟರ್ ಕೇಸ್ ಆತ ಅವು ಸೈಯಡ್ಮೆ ನಾರಾಯಣ ನನಗೆ ಪೊಣ್ಣು ತಾತೀನಿ ಅತ ಎಂಗುಲೊಂಜಿ ರಡ್ಡು ಹಿರಿಯ ನಾಗರಿಕರು ಮೂಲು ಪಾತೆರೊಂದುಲ್ಲ ಆಯೆ ಫಿರಾಡು ನಕ್ಕೇರು ತುಲಾಗ ಲಗಮೆ ವಾಮನ ಹುಡುಗಿದ್ರನ್ನ ಮಣಿಪಂದೆ ಉಂಟು ಕೆತ್ತಂಡೆ ತೀರೋಂಡು ವಾಮನ ಯಾನ್ನ ಐಲ ಸಾಲೆಡುಪ್ನಾಗ ಫಿರಾವದ ಬೆಂಚಿಡು ಕುಲ್ಲೊಂತಿನ್ನಮ್ಮ ನಮ್ಮ ಎದುರ್ದ ಬೆಂಚಿಡು ಒರ್ತಿ ಕುಲ್ಲೊಂದಿಜ್ಜಾಂಡ ರಡ್ಡು ಜಡೆತ ಉದ್ದ ಲಂಗದ ಸೇಲದಾಲೆ ನಳಿನಿ ಅಲೆನೆ ಮದ್ಮೆ ಭಾರಿ ಟೆನ್ಷನ್ ಇತ್ತವೆ 25 ವರ್ಷದ ಬಕ್ಕ ಊರಿಗೆ ಬರ್ತದೆ ನಳಿನಿ ನೆಂಚನ ಆಡುಣೊಂದು ಟೆನ್ಷನ್ ಇತ್ತವೆ ಇತ್ತ ಪ್ರಾಬ್ಲಮ್ ಸಾಲ್ವ್ ಆಂಡ್ ಊಲೆ ಉಳ್ಳಲತ್ತ ಲೆಪು ಮೇಲೇನು ಓಡೆ ಲೆಪ್ಪುನು ಹಾಲು ಮೂಲಿಜ್ಜಾಲು ಅಪ್ಪೆಲ್ಲ ಪೋತಾಲು ಅಪ್ಪ ಬರ್ತಾಳ ಸುಳ್ಳು ಮಾಡ್ಬೇಡ ಐಕ್ಯ ಬಂದ್ಬಿಡಿ ದೇವರಲ್ಲಿருந்து ತಾಯ್ತು ಹೋತಿನ ದೇವಸ್ಥಾನ ನೋಡಿದ ಇತ್ತೇನೆ ಬರೋಣ ನಮ್ಮ ನಳಿನಿಂದ ಬನ್ನು ಚಿಯಾನ್ ಮುಲುಲ್ಲೆ ಬಂದವ ಮಲ್ಲ ಬೊಂಬೈ ಇರ್ತ ಧರ್ಮೇಂದ್ರೆ ಬೈದಿನಿ ನಮ್ಮ ಮೇನೊಂಚೂರು ತೂವನು ಅವ ನಾನು ಅಲೇನ್ ತೂಪೆ ವಾಯೇ ಸೋಡುಲ್ಲ ಅಲ್ಲ ಸುಯಿಂಪುಯೆ ಡೌಟ್ ಕೂಲ್ ದಕ್ಕಂದ ಏರ ಕಾಲ ಅಂಡ ಅಂದು ಮಲ್ಲೆಜ್ ಮಲ್ಲೆ ಈ ತೂವನು ಈ ತೂವನು ಅವ ಬತ್ತಲ ಇಚ್ಚಿ ಫೋನಾಗ ಡ್ರೆಸ್ ಬಾರ್ದೇರು ಓ ಅನಾರ್ಕಲ್ಲಿ ನೀವು ಪುನಾರ್ಪುಲಿ ಆತೆರೆ ಬಲ್ಲಿ ಇನ್ನೊಂದು ಹಣೆ ಬರೋಡು ಆ ರಿಕ್ಷಾದ ಕಲ್ದ ಗಲಾಟೆ ಮಲ್ಪುಣನೆ ಅನ್ನ ಮಾರಾಯ್ತಿ ಬಕ್ಕ ದಾದೆ ಎಡಬದವ್ರದ್ದು ಮಿಜಾರ್ಗೆ 200 ರೂಪಾಯಿ ಗೆಂಡೆ ನೆರ್ನೆಗ್ ದಾದ ಬಂಡಿ ಗೊತ್ತುಂಡೆ 200 ರೂಪಾಯಿ ಕೊರ್ರ ಜನ ಕಿಸ್ಕೊರ ಬಂಡೆ ಕೆತ್ತಂಡಿರಿ ಅತ್ತಿ ಅಮ್ಮ ಬೊಕ್ಕ ರಿಕ್ಷಾ ಡ್ರೈವರ್ ಭಾರಿ ಕುಸಿಟ್ಟು ಪೋಯಿ ರಟ್ಟಿ ಕಿಸ್ಕೊರ ಮಾರ್ಲ ಬಾ ಒಂಜೆ ಗೊರ್ಮಿ ಅಮ್ಮ ಅಂದೆ ಓ ಕಂಡನಿ ಒಂದು ಏರ್ ಬೈದಿನಿ ಅವು ಒಂಜಿ ಪರಾತ್ ಜೆಸಿಬಿ ಮಣ್ಣು ಲೋಡು ಮಲ್ತದ್ದು ಉಂದೊಂಜಿ ತೆಂಕಾಯಿ ಬತ್ತು ತೂಯೆ ಅಲೆನ ತೆಲ್ಕೇದ ಪೊರ್ಲುಗು ತಾದಿನಾಡಿಯೇ ಕುಚ್ಚು ಕುಚ್ಚು ಬಾಯಿ ಮುಚ್ಚು ದಯಾ ಅಲ್ಲಿಡಿ 25 ವರ್ಷದ ಪಕ್ಕ ಊರಿಗೆ ಬೈದೆ ಎನ್ನ ಗುರ್ತ ತಿಗಿಂಡ ದಾನ ಗುರ್ತ ತಿಕ್ಕಂದ ಓಮ ನನ್ನೆತ್ತ ಮಾಮುಂಬೆ ಯಾവുಂಬೆ ಒಕ್ಕಡೆ ಒಂಜಿ ಪದ್ಯ ಬಾರ್ದು ಟೈಮ್ ಎಷ್ಟು ಬಂದಿದೆ ಓಡ್ಸಿತ್ತು ನಾನು ದಾದಿ 25 ವರ್ಷ ಬುಡ್ದು ಬೈದಾರು ಎನ್ನ ಕಣ್ಣನಿಂದಲ ಪತ ವೈದ್ಯಾರ ಕಣ್ಣೆಯ ನಳಿನಿ ಕಣ್ಣೆ ದಾದಿ ದಾ ಹೌದಾಗಿ ಪೂತ ಮಾಲೆ 25 ವರ್ಷದ ಬೊಕ್ಕ ಬರೊಂದುಲ್ಲ ಮಾರಾಯ ನಿನ್ನ ಅಮ್ಮೆ ಬದುಕದಿಂದ ನಾಲಿಗೆ ಬಾಡುಗ ಸೈತ್ಯದ ಫೋಟೋకు ಬಾಡುಗ ಅಂತ ಇರಗೆಟ್ಟೆ ಮಂಡೆ ಉಂಡು ಎಂಜಿನ ಮಂಡೆ ಓಲು ಕಂಡ ನನ್ ಕೇರ್ಪಲಪ್ಪ ಒಪ್ಪನ್ ಕೇರ್ಪರೆ ಬೊಕ್ಕ ಎಂಚಿನಯ ಬೊಂಬೈ ದಕುಲು ಬರ್ರೆ ಜೀದಾಲ ಕಂತು ಜರ ದಾಲ ಕಂತು ಜರ ಬಂದು ಯಾನಿತ ನಿಕಲ್ಲ ಬಾಕಿಲ್ಗೆ ಬೈದೆ ಎಂಕದಾಲ ಕೊರಡು ಬಂದು ನಿಕಲ್ಲ ಗೇನಡಿ ಇಜ್ಜತ್ತ ಎಣ್ಣೆ ಇಲ್ಲಡೆಗಲ ಈ ಬರ್ಫ ನಿಕ್ಕಲ ಕೊರಡು ಬಂದು ಯಾನ್ನ ಒಂಜಿ ದೆತ್ತಿ ದೀತಮೆ ದಾದ ಬೊಲ್ದುದ ಮೊಂಡು ಅವು ನಿನ್ನ ಜುವಪ್ಪ ಬತ್ತಿಂದ ತುತ್ತೆರೆ ನಿನ್ನ ಪುನಃ ಬತ್ತಿಂದ ಪೊದೆ ಬೇರೆ ವೆರಿ ಗುಡ್ ಪಪ್ಪ ಕಡೆಕ್ಲ ಸಂದಾರೆ ಬಾಕ ಸಂದಾವಂದೆ 25 ವರ್ಷ ಊರು ಬುಡ್ದು ಬೊಂಬೈ ಇರ್ದು ಫಿರ ಬತ್ತದು ಈ ನಮ್ನ ಡೈಲಾಗ್ ಹಾಕನಾಗ ಉದುವೆ ಕಂಡೋಡು 25 ವರ್ಷ ದಿಂಚಿ ಬೆಂದದು ಕಜಾರಿ ಬೆನ್ ಪಾತಿನ್ ಪೋನೆ ಯಾನು ಏತು ಡೈಲಾಗ್ ಹಾಕೋತಿಲ್ಲ ದಮೆ ನಿಕುಲು ಊರ್ದಕುಲು ಖಾಲಿ ಡೈಲಾಗ್ ಹಾಕೊಡ್ಮೆ ನಮ್ಮ ಊರು ತಿರ್ಗೋಡು ದೇಶ ತಿರ್ಗೋಡು ಕೋಸ ಓದೋಡು ನಿಕುಲು ಖಾಲಿ ಊಡು ಕುಲ್ದು ಗುವೆಲ್ದ ಕಪ್ಪೆಲ ಕೊಲ್ಲಾರ ಮೇ ನಿಕುಲು ಆಪ್ಕ ಮತಲಬ್ ಕೂಪ ಮಂಡೂಕ ಅನ್ನಮೆ ಸಿಂಗಲಿಕ ನನ್ನ ಬೊಂಬೈಗ್ಲ ಊರುಗ್ಲ ಎಂಗಲ ಸವಾಲು ಸವಾಲಿ ಚೆಂಡ ಎನ್ನ ನೀ ಸವಾಲು ಪಾಡುವ ಬಂದಂಡ ನಿನ್ನ ಮಗಕ್ಕೆ ಕೆಲವು general knowledge question ಕೇನುವೆ ಆ ತಾಕ ತಿತ್ತು ಆನ್ಸರ್ ಕೊರ ಕೇಳಲೆ ಈ ರೆಂಚಿನ ಕೆಲಸ ಕೇಳು ಕೇಳಲೆ ಪಪ್ಪ ಎದ್ದುವಾ ಗೆದ್ದುವಾ ಅಮ್ಮ ಸಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ವಠಾರದಲ್ಲಿ ನೋಡಲು ಮರೆಯದಿರಿ, ಮರೆತು ನಿರಾಸರಾಗದಿರಿ. ಇದು ಕಡೆಯ ಪ್ರದರ್ಶನ. ತಾಯಿಯ ಹೆಬ್ಬೆರಳನ್ನು ಜಿಗುಟಿ ರಕ್ತವನ್ನು ಜಿನುಗಿಸಿ ಮಗನ ಹಣೆಗೆ ತಿಲಕ. ಪ್ರಸಂಗ ನಳಿನಿ ಪುತ್ರ ವಾತ್ಸಲ್ಯ. ಓ ಮಾರಿಲೆ ಮುಳು ಬುಲಿಪಾರಿಜ್ಜಿಯ ಬಲೆ ತೆಲಿಪಾಲೆ ಬುಲಿಪುಂದಾಗ ಮಾರದೆ ಆಯ್ದಾನೆ ಕುರುಕ್ಷೇತ್ರದ ಪೆಟ್ಟು ಬೋಪಿನ ಓ ಅಂಡೆ ಬುಲಿಪುಂದಾಗಿಯ ದಾಯ ಬಲ್ತೀನಿ ಎನ್ನ ಮಗೆ ಸುರು ಬೋಪಿನತ್ತ ಓದೆ ಫಿಜ್ಜಿ ಫಿಜ್ಜತ್ತವು ಫಿಜ್ ಹಾ ಅವೇ ಫಿಜ್ಜಿ ಆಣಾನ್ ಬಿಡು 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 ನಿನ್ನ ಪ್ರಾಬ್ಲಮ್ ಹೆಂಗೆ ಅರ್ಥ ಆಪುಂಡು ಆನೆ ಪಂತೆತ ಪೆರದನೆ ಸಂಸಾರ ಮನ್ ಬಂದು ನಂತೋರ ಪಾಪ ಅಮ್ಮ ನಾ ಪಾಪ ಆಶೀರ್ವಾದ ಕೇಳಿ ಎನ್ನ ಕ್ವಶನ್ ಕೇಳೋರು ಕೇಳಿ ದಯಾ ನಿಕ್ಕಿಯನ್ನ ಸುರೂತ ಕ್ವಶನ್ ಖಾಲಿ ಒಂದೇ ಶಬ್ದ ಆನ್ಸರ್ ಮಾಡ್ಬೋದು ಕೇಳಿ ನಮ್ಮ ದೇಶದ ರಾಷ್ಟ್ರ ಪಕ್ಷಿ ಓವು ನೊಯ್ಲಿ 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 ನಿನ್ನ ಅಮ್ಮೆ ಕಾರ್ಗಲದೆ ನವಿಲಿಯ ಏಂಡತ್ತ ರಾಂಗ್ ಆನ್ಸರ್ ನಮ್ಮ ದೇಶದ ರಾಷ್ಟ್ರ ಪಕ್ಷಿ ನವಿಲು ಎಂಚಿ ಸಾವದ ನವಿಲಿಯೇ ಪಿಲಿ ಬಣ್ಣಗ ನವಿಲು ಅಂತನ ಬಲಿ ಪೂಜಾ ಪಿಲಿಯೇ ಎನ್ನ ಮಗೆ ಬೊಂಬಾಯನ ಜಬುಡಾಯೇ ಮಗೆ ಎರ್ನಯ ಇದು ಡೌಟ್ ಕುಸಾಲು ಕುಸಾಲು ಬುಡಿಯೇ ಒಂದಿನ ಕ್ವಶನ್ ಯಾನ್ ಅಲಕ್ಕ ಬುಡಿಯೇ ಇತ್ತ ರಡ್ಡನೇ ಕ್ವಶನ್ ಕೇನ್ವೆ ಗ್ರಾಮರ್ಗೆ ಸಂಬಂಧಪಟ್ಟಿನ ಯಾನಿಜ್ಜ ಯಾನಿಜ್ಜ ಡಾಮ ದೇಶೋಗಿ ಯಾನಿಜ್ಜ ಗ್ರಾಮರ್ ಅತ್ತಿ ಗ್ರಾಮರ್ ವ್ಯಾಕರಣ ವಾಯ್ಕಿರಣ ಅದು ವಿಜಯ ಕಿರಣ ಅವು ಸೈಯಡಂಚಿ ಯಾನಿತ್ತ ನಿಕ್ಕೊಂಜಿ ವಾಕ್ಯ ಪನ್ಪೆ ಅವು ಭೂತ ಕಾಲಡುಂಡು ಅವೇನು ವರ್ತಮಾನ ಕಾಲಡಿ ಬನೋಡು ಈ ಒಂಜಿ ಕೋಡೆ ಪೊನ್ನನು ತುಯ್ಯ ಪೊನ್ನನಿ ಸೇಗಿ ಪೊಪ್ಪ ಅಲ್ಲಮ್ಮ ಅವಳು ಕೆಪ್ಪ ಹೊರರು ಹೆಂಗಿರಿ ಪೊಪ್ಪಲಕನೆ ತೋಜಿನಿ ಪೊಪ್ಪನ ಎತ್ತಿನ ಅಮ್ಮ ಮಲ್ತೀನಿ ಅಲೆ ಅಲೆ ಪಪ್ಪ ಪೊನ್ನನಿ ಸೈಡ್ ಒಂಚೂರು ನಾಚಿಗೆ ಜಾಸ್ತಿ ಪಪ್ಪ ಈರ ಉತ್ತರ ಕೊರ್ಲಿ ಮಲ್ಲೆಜಿಮೆ ಪೊನ್ನನಿ ಸೈಡ್ ನಮ್ಮ ಅಂತ ಊಂಚಿಗೆ ಆ ಕ್ವಶನ್ ಕೋಡೆ ನಿನ್ನ ಮಗೆ ಒಂಜಿ ಪೊಣ್ಣನ್ನು ತುಯ್ಯೇ ಇನಿ ಆ ಪೊಣ್ಣನ್ನು ಪತೊಂದು ಬಲ್ತೆ wrong answer wrong answer wrong answer right answer right answer right answer ಅವು ಎಂಚ ನಿಕ್ಕಾಯನ ವಿಷಯ ಗೊತ್ತು ಜಿಂಬೆ ಆಯ್ ಚಾಲುಮೆ ಎಡ್ಡೆ ಬಾಲೆಂಬೆ ಎಂಜಿನ ಎಡ್ಡೆ ಬಾಲೆಂಬೆ ಮೂಜಿನ ಪ್ರಶ್ನೆ ಕೇಳು ವಾಮನಣ್ಣ ಅಯ್ಯೋ ಅಣ್ಣ ಬಡ್ಚಿತ್ತಿರಿಯ ಹಾರ್ಟ್ಗೆ ಪೆಟ್ಟಾಬುಡು ಸೈಯಡಂಚಿ ನಿಕ್ಕಿತ್ತ ಮೂಜಿನ ಪ್ರಶ್ನೆ ಕೇನೊಂದಲ್ಲ ರಜಾ ಒಂಜಿ ಕೋಟಿ ವಿನಯಪೂರು ಬೋಟಿ ಮಾಂಡ ಸಮಾಧಾನತಿನ ಈಗೇನ್ಯಾ ಇತ್ತ ನಿನ್ನ ಮೂಜಿನ ಕ್ವಶನ್ ಇತ್ತ ಯಾನು ಪಂಪಿನ ವಾಕ್ಯ ವರ್ತಮಾನ ಕಾಲಡುಂಡು ಅವೇನು ಭವಿಷ್ಯತ್ ಕಾಲಗು ಬನಡು ಕೇಂದ್ರ ತಮ್ಮ ಇಲ್ಲಿ ನಿನ್ನ ಟೀಚರ್ ಗುವೆಲ್ಗು ಬೂರಿಯರು ಎಲ್ಲ ಸಾಲಿಗೆ ರಾಜ ಎನ್ನ ಮಗೆಲ ಬೊಂಬೈನ ಕಂಚಾಯಿ ಅತ್ತಿಯ ಬಕ್ಕ ಯಜ್ಞಿನ ಪ್ರಶ್ನೆಯ ಇತಿಹಾಸದ ಬಗ್ಗೆ ಕೇಳು ಓಮಣ ಹೌದಾ ಅನ್ನೆ ಬರ್ತೀವನ್ನತ್ತೆ ಎನ್ನ ಬೊಡೆದಿಲ್ಲ ಬೊಂಬೈನ ಕಂಚಾಯ ವೆರಿ ಗುಡ್ ಅಮ್ಮ ವೆರಿ ಗುಡ್ ಅಮ್ಮ ನಿನ್ನಮ್ಮ ಅಮ್ಮ ಇತಿಹಾಸ ಎನ್ನ ಪಪ್ಪ ಅರೆತು ಬರ್ತಿರತ್ತೆ ನಮ್ಮ ಪೆಂಗ ಆರು ಅರೆತು ಬರ್ತೀನಿ ಇತಿಹಾಸ ನತ್ತು ಆಡಿದ ಮಸದ ಪಾಲದ ಕೆತ್ತೇನೆ ಇತಿಹಾಸ ಇತಿಹಾಸ ಓಲುತ್ತಿನಿ ಅನಿಕಲ್ನ ಇತಿಹಾಸ ಐತಾತಿಗೆ ಕನ್ನಡ ಧಾರಾವಾಹಿ ಪೋಂತಿಲಕ slow motion phone ಆ ಇತಿಹಾಸಗ್ ಟ್ವಿಸ್ಟ್ ಬತ್ತೀನಿ ಅಪ್ಪ ಭಾರತಗು ಎಸ್ಕೋಡಿ ರಾಮೆ ಬತ್ತಿ ಬೊಕ್ಕ ಕರ್ಮನೆ ಎಸ್ಕೋಡಿ ಎಂಜಿನಿ ಎಸ್ಕೋಡಿ ಪುಣಿ ಕಿನ್ನಿಗೋಲಿಡಿ ಅವು ವಾಸ್ಕೋಡಿಗಾಮಿ ಓ ವಾಸ್ಕೋಡಿಗಾಮಿ ಎಂಕಲ ಗೊತ್ತುಂಡು ಯಾನು ಟೆಸ್ಟ್ ಮಾಡ್ತೀನಿ ವಾಸ್ಕೋಡಿಗಾಮೆ ಭಾರತಗು ಓಡೋಡು ಬತ್ತಿ ಬೊಕ್ಕ ಏರ್ನ ನಿನ್ನ ಅಮ್ಮನ ಓಡಮೇವು ಓಡನೆ ಯಾನ್ ತೂತೆ ಒಂಚೂರು ಮಲ್ಲ ಇತ್ತು ಪಲ್ಲೆ ಬಪ್ಪ ಪಲ್ಲೆ ಪಲ್ಲೆ ಬಪ್ಪ ಕೆಲಸನ ಬಪ್ಪ ಅಂಚ ಸುರುಕೆ ಪನು ಮಾರ ಇದೆ ವರಾಣಿ ಈತು ಮಲ್ಲ ಬಾಡಿ ಎನ್ನ ಬಾರಿ ಕುಂತದ್ದು ಪೊಪ್ಪ ಬಂದ್ರೆ ಯಾನ್ ತಾನೆ ಕರಂಟದ ರೋಬೋಟ್ ಅನಯ ಓಲುಂತಾಯಿನಿ ಅವೇ ವಾಸ್ಕೋಡಿಗಾಮೆ ಬತ್ತದ ಕಲ್ಲಿಕೋಟೆ ಜತ್ತಿ ಬೊಕ್ಕ ಮಲ್ಲ ಜಂತಲಕ ಕಲ್ಲಿಕೋಟೆ ಎಂದು ಓಲಾ ಓದಿದ್ರೆ ನೆನಪುಡು ಪಂಡೆ ಆ ಊರುಗು ಕಲ್ಲಿಕೋಟೆ ಬಂದು ಪುದರ ಎಂಚ ಬತ್ತೀನಿ ಗೊತ್ತುಂಡಾ ಎಂಚ ಬತ್ತೀನಿ ಆ ಅವು ಎಂಡಕೇನು ಓಡೋಡು ಬತ್ತಿನ ವಾಸ್ಕೋಡಿಗಾಮೆ ಓಡೋಡ್ದು ಕಾರ್ ತೆತ್ತದು ಭೂಮಿಗೆ ದೀತಿ ಈತು ಮಲ್ಲ ಕುಪ್ಪಿಚೂರು ಕಾರ್ ಕಂತದ್ದು ಕಾರ್ ಕಟ್ಟ ಮೇ ಪಾಪ ಕಾರ್ ಕಟ್ಟು ಕಾರ್ ಕಟ್ಟು ಕಾರ್ ಕಟ್ಟು ಬೊಬ್ಬೆ ಮಾಡಿ ಅವಳು ಮಲಯಾಳದಾಗಲಿ ಭಾಷೆದ ಪ್ರಾಬ್ಲಮ್ ಹಕುಲವಿನ ಅಡಿಗೆ ಕಾರ್ ಕಟ್ಟು ಕಾಲ್ ಕಟ್ಟು ಕಾಲ್ ಕಟ್ಟು ಕಾಲ್ ಕಟ್ಟು ಒಂದು ಖ್ಯಾಲಿ ಕಟ್ಟಾಯಿನಿ ಗೊತ್ತನತ ಪುದರ ಎಂಚ ಬತ್ತನದು ಅಂಜ ಗರ್ಗಂಡ ಕತ್ತಲೆಡು ವಾಸ್ಕೋಡಿಗಾಮೆ ಉಲ್ಲೆ ಅಂಚಿಂಚು ತೂಪೆ ಏರ್ಲ ಇಜ್ಜಿ ಆತು ಪೊರ್ತನಗ ಒಂಜಿ ಬೊಲ್ಪು ತೋಜುನು ಒಯ್ತ ಮೆನ್ಪುರಿತ ಹಾ ಮೆನ್ಪುರಿತ ಬೆಲ್ಪುದ ಫಿರಾವ್ಡೆ ಫೋಯೆ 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 ಪುಟ್ಟ ಮಕ್ಕನ ಇಲ್ಲದ ಜಾಲ್ ಮುಟ್ಟ ಎತ್ತುಂಡು ಎತ್ತುದಿನೇ ತಟ್ಟು ಮೆನ್ಪುರಿತ ಲೈಟ್ ಆಫ್ ಅವು ಲೈಟ್ ಆಫ್ ಐನಿಂಚೆಯ ಮೆನ್ಪುರಿತ ಚಾರ್ಜ್ ಗಾಲಿ ಆಯ್ನಿ ಅಂಚ ಜಾಲ್ಡು ಉಂತೊಂದುಂಬಿ ಹೌದಾತಯ್ಯ ಬಾಕಿಲ್ ಬಟ್ಟಿನಿ ಪುಟ್ಟ ಮಕ್ಕ ಬಾಕಿಲ್ ದೆತ್ತೇರು ಜಾಲ್ಡೋರಿ ಪರ್ದೇಸಿ ಉಂಟುದೇ ಪಪ್ಪ ಅವು ಪರ್ದೇಸಿ ಅತ್ತು ವಿದೇಶಿ ಮಲ್ಲೆಜಿಮೆ ಬೊಂಬೈಗೂ ಗೊತ್ತಾಬುಜಿ ಅಂಚ ಪರ್ದೇಸಿ ತುಯ್ಯೇರು ಪುಟ್ಟ ಮಕ್ಕ ಅತಿಥಿ ದೇವೋ ಭವ ಪಿತೃ ದೇವೋ ಭವ ಫಾರಿನರ್ದು ಬೈದಿ ನಿನ್ನ ಅಮ್ಮೇನ ತಾಯಗೆ ಬಟ್ಟಾವ್ ಮಾರೈತಿ ತಾಯಗೆ ಬಟ್ಟಾವ್ ಉಲ್ತು ಉಲ್ತು ಇತಿಹಾಸನು ಕಾಣ್ತದ್ದು ಜಾಯಿಂಟ್ ಮಾಡ್ತದ್ದು ಬೊಂಬಾಯಿ ದಾಯನ ಮರಳು ಕಟ್ಟಾವಂದೊಲ್ಲೆ ಈ ದಾದ ಮೆ ಬರಫಿನಿ ಪಪ್ಪ ಅವು ಇತಿಹಾಸನ ಬರೋದಿಲ್ಲ ಎಲ್ಲ ಎಕ್ಸಾಮ್ ಬರ್ತದ ಯಾನು ಮೂಲ ಬನ್ನಿ ಇತಿಹಾಸನು ಎಲ್ಲ ಎಕ್ಸಾಮ್ಗೂ ಬರೆಯಡ ನಿಕ್ಕು ಡೊಲ್ಲೆ ಮಗ ಓಲುಂತ ಎಡಪದವಡು ಎಡಪದವಡು ಉಂತಾದಿನಿ ಇದೇ ಬನ್ನಾಗ ಪಡಿಕೆ ಬೇರೆ ಮಾಂಡ್ಯ ಸಮಾಧಾನ ತಿನ್ನಕಲ್ಲಕ ಒಂದು ವಾಸ್ಕೋಡಿಗಾಮನ್ನು ತೂದು ಮೇರು ಆ ವಾಸ್ಕೋಡಿಗಾಮೆ ಫಾರಿನರ್ದು ಬನ್ನಾಗ ಜೋಲಿಗೇಡು ಪಾಡೊಂಬೈದೆ ದಾದಾ ಮಾಲು ಐತೊಂಜಿ ಸಾಮಾನ್ಯನೆ ಪುಂಡು ಹಾನಿ ಆಯ ಜೋಲಿಗೆ ಸಮೇತ ಬೈದೆತ ಐತ ಪಟ ಇತ್ತೆಲ್ಲ ಉಂಡು ಉಂಡು ಕ್ವಾಟ್ರದ ಬೀಪಿದ ಕುಪ್ಪಿದೆ ಅಂಚ ಮೇರು ಪುಟ್ಟ ಮಕ್ಕ ಬಂಗುಡೆ ಪುಲಿ ಮುಂಚಿ ಮಲ್ತು ದೀದಿತ್ತೇರು ಅಲ್ಲೇ ಪಪ್ಪ ಪುಲಿ ಮುಂಚಿ ಬಣ್ಣ ಆ ಜನ ನಾಲ್ай ಬಾರ್ದು ನಕ್ಕುಂತುಲೆ ಪುಲಿ ಮುಂಚಿ ತಿನ್ನಂದ ಏರ ಕಾಲಾಂಡ ಅಂದು ನೇವು ಇತ್ತ ಪುಲಿ ಮುಂಚಿ ದಿಕ್ಕುಜಿ ಬೊಕ್ಕ ಮುಳ್ಳು ಮುಟ್ಟೆ ಆ ಎಟ್ಟಾಪು ನೆಟ್ಟಾಪುಡು ಎಂಜಿನೆ ಹೊಟ್ಟೆ ಮುಳ್ಳು ಹೊಟ್ಟೆ ಮುಳ್ಳು ನಿನ್ನ ಬಾಯಿದ ಅಗ್ರದೆ ಪೆರೆ ಮಾಂಡೆ ಸಮದಂತಿ ದಾದ ದಾದ ಫಾತೇರ್ವಾಲ್ ಮಾರೆ ಅಂಚ ಮೇನ್ ಉಲೆಲೆ ಪೋಯರು ಮನೆ ದಿಯೇರು ಇರೆ ಪಾಡಿಯರು ನುಪ್ಪು ಪಾಡಿಯರು ಬಂಗುಡದ ಪುಲಿ ಮುಂಚಿಲ ಪಾಡಿಯರಿ ಸಮ ಫಾರ್ದು ಮೇ ಸಮ ತಿಂದೆ ಮನದನಿ ಒಂಜಿ ಬುತ್ತಿ ಕಚಿಪುನು ಇಂಗ್ಲೆಂಡ್ಗೆ ಪಾರ್ಸಲ್ ಮಲ್ತಿ ಇಂಗ್ಲೆಂಡ್ದ ಗವರ್ನರ್ ಉಲು ಉಪ್ಪಟೆ ತೇಡೆ ಚಕುಲಿ ಪಲ್ಲಿ ಮಾತ ತಿಂತಿನೇ ಹಾಗೆ ಪುಟ್ಟ ಮಕ್ಕನ ಪುಲಿ ಮುಂಚಿದ ಕಚಿಪು ಭಾರಿ ಖುಷಿ ಅಂದು ಮನದಾನಿ ಇಂಗ್ಲೆಂಡ್ ಫುಲ್ಲು ಪ್ರಚಾರ ಅಂದು ಹಲ್ತು ಬೊಕ್ಕ ಇಂಗ್ಲೆಂಡ್ ಭಾರತೋಗು ಬತ್ತಂಡು ತೆಪ್ಪ ತೆಪ್ಪ ದಾದೆ ಪಪ್ಪ ಮಣಿ ಪಂದೆ ಕುಲ್ಲುಂಬೆ ಬೆಪ್ಪ ಬೊಕ್ಕ ಹಾಕಲೇನು ಗಿಡ ಪೆರು ಏತು ಬಣ್ಣ ಬರ್ತೇರು ರಾಜೀವ್ ಗಾಂಧಿ ರಾಜೀವ್ ಗಾಂಧಿ ಹತ್ತು ಮಾರಾಯವು ಅವು ಮಹಾತ್ಮ ಗಾಂಧಿ ಏರಾಂಡ ದಾನೆ ಮಾರಾಯ ಗಾಂಧಿ ತಿನ್ನಾನು ಅಯ್ಯೋ ದೇವರೇ ನಿಕಲ್ಲ ಇತಿಹಾಸ ಕೇಂದ್ರ ಕೇಂದ್ರ ಎನ್ನ ಇತಿಹಾಸ ಓಲ್ಬೋಡು ಮಾರಾಯ ಬೊಕ ಎಂಚಿನ ಮಾರಾಯ ಏಪನೇ ಆತಿನೇನು ಮೂಲ ಬಾತದ್ದು general knowledge general knowledge ಇಂದ ಫನ್ ಪಾತ ಬೊಂಬೈಡ್ ಖಾಲಿ ರದ್ದು ಬೊಡೆದಿನ ಪಾತ ತಿರುಗಿಲಕ್ಕೆ ಹತ್ತಂಬೆ ಮೂಲ ಯಾನ್ನೊಂದು general knowledge question ಕೇನ್ವೆ ಐಕ್ ಉತ್ತರ ಕೊರು ಕೇನ್ವೆ ಈ ಒಂತಿನ್ ತೂತನ ತೂತೆ ಒಂತಿ ವಿಸಿಲ್ ವಾಡ್ನು ದ್ಯಾಗ್ ಅವು ಏನಂತೂದು ದಿನಂತೂದು ಒಂತಿ ವಿಸಿಲ್ ವಾಡೋಡು ಕೊಂತಿ ಬರಿಗುಂತಿ ಆನಿ ಕೃಷ್ಣದೇವರು ಪಂತೇರಿ ಓಲು ಧರ್ಮ ಅಧರ್ಮ ಪುನಃ ಅಲ್ಪ ಯಾನು ಬತ್ತದ ಧರ್ಮನು ಸರಿ ಮಲ್ತು ಕೊರ್ಪೆ ಅಂದು ದಾದ ಮಾರಾಯ ಓಂತಿ ಕೃಷ್ಣದೇವರಿಗೆ ಒಲ್ಪದ ಕನೆಕ್ಷನ್ ಪನ್ಪೆ ಮಾರಾಯ ಪನ್ಪೆ they ಗೆಬ್ಬಟ್ಟವೆ ನಾನು ಪನ್ಪೆ ದಮ್ಗಟ್ಟೊಚ್ಚಿ ಇತ್ತೆ ಒಂಜಿ ಕಂದೊಡಿ ಒಂಜಿ ಕಂದೊಡಿ ನೂದು ಕಿನ್ನಿ ದೀಪುಡು ಒಂಜಿ ಕಂದೊಡಿ ತಿನ್ನಲ್ಪನೆ ನಂಗೆ ಬದುಕೆರ ಪೂಜಿ ಅಂಚಿನಲ್ಪ ನೂದು ಕಂದೊಡಿಲಾಂಡ ತಾದೆ ಪಪ್ಪ ಕಂದೊಡಿ ಕಿನ್ನಿ ಕಿನ್ನಿ ಕಂದೊಡಿ ತಾದೆ ಪಣೊಂದುಲ್ಲರಿ ಪನಿಪೊಚ್ಚಿ ಮಾರ they ಗೆಬ್ಬಟ್ಟ ಸೈಪರ್ ತುಂಬೇ ಮೂಲಿ ನರಕ ಬರೊಂದುಲ್ಲೆ ಕಂದೊಡಿ ಕಿನ್ನಿದಿಯರ ಅಲ್ಲ ಬುಡುಂಬೆ ಕಂದೊಡಿ ಕಿನ್ನಿದಿಯರನಗ ಚಕ್ಕುಲಿ ಕೈತಿನ ಸ್ಮೆಲ್ ಬರ್ಪುಂಡು ಒಂದು ಓಂತಿ ಗೊತ್ತಾಪುಂಡು ಓಂತಿ ವಿಸಿಲು ಪಾಂಡು ಆ ವಿಸಿಲು ಕುಪುಲು ಕೇಂಡು ಕುಪುಲು ಬರ್ಪುಂಡು ಕಂದೊಡಿದ ಕಿನ್ನಿಲಿನ ತಿನ್ಪುಡು ಒಂದು ಕೃಷ್ಣದೇವರ ಮಹಾತ್ಮೆ ಓಲು ಧರ್ಮ ಅಧರ್ಮ ಆಪುಂಡ ಅಲ್ಪ ಕೃಷ್ಣದೇವರು ಬತ್ತದ ಸರಿ ಮಲ್ತು ಕೊರ್ಪೇರೆ ಒಂದು ಪುರ ಏರೆಗೆ ಎಂಚ ಗೊತ್ತಿಯೇ ಎಂಚಿನ ಗೊತ್ತು ಈ ಜನ ದಯಾನಂದ ಕತ್ತಲ್ ಸಾರು ಪಂತಿನ ಪೆಚ್ಚಿದ ಮುಲ್ದ ಹಾಕುನಿ ಮಲ್ಲೆಜ್ಮೆ ಬೊಂಬೈಗೆ ನಡಪುಡು ಬೊಂಬೈಗೆ ನಡಪುಂಡಾನೆ ಕತ್ತಲ್ ಸಾರು ಕತ್ತಾರ ಮುಟ್ಟ ಬೋತೀರಿ ಒಂದು ಬಾರಡತ್ತ ನಮ್ಮ ನಿಜಾಡತ್ತ ನಮೆ ಏಪಲ ಇತಿಹಾಸ ಇತಿಹಾಸ ಬಂದು ನರಕ ಬರ್ಪಿನತ್ತು ಕತೆ ಕವನ ಬಾಲಮಂಗಲ ಮಂಗಲ ಮಾತ ಓದೋಡು ನಾ ಪೇಪರ್ ಓದು ಗಣೇಶ ನಮೆ ಮೂಲ್ತುಲಂಬೆ ಪೇರ್ದೆಡಸ್ತೂತೆ ತುಪ್ಪದೆಡಸ್ತೂತೆ ನಿಮ್ಮ ಮನೆಯಲ್ಲಿ ಗಣೋಮ ಕಾರ್ಯಕ್ರಮವಿದ್ದರೆ ಬಳಸಿ ನಂದಿನಿ ಗೋಮೂತ್ರ ಹತ್ತಿ ಪಪ್ಪ ಈ ಪೆತ್ತ ಸಾಂಕುನಾಗಿ ಏತ್ ಬಂಗತೆ ಎಂಚ ಪೇರಾಂಡ ಅಪಕಪಕ ಬೊರಿಯೋಲಿ ನೀರು ಕಾಪುನಿಯೇ ಯಾನುಲ್ಲ ಈ ಮಾತೆಟ್ಲ ಉಲ್ಲ ದಯ ಖಾಲಿ ಪೇಪರ್ನು ಪತೊಂದು ಅಂಚಿಂಚಿ ತೂಪಿನತ್ಯ ಐಟಿತ್ತಿನ ವಿಷಯ ಪೂರ ಓದೋಡಿಯ ನೆಟ್ಟಿತ್ತಿನ ವಿಷಯ ಓದುಂದಂಡ ನಿಕ್ಕ ಹಾರ್ಟ್ ಅಟ್ಯಾಕ್ ಆಪುಣ ಅಂದು ಅವಿ ಎಂಚ ಮುಂಬೈ ಮಹಾನಗರದಲ್ಲಿ ಕಳ್ಳನೋಟು ಜಾಲ ಪತ್ತೆ ಆರೋಪಿ ವಾಮನನಿಗಾಗಿ ಸೋದ ಒಂದು ಪೊಲೀಸ್ ತಂಡ ಮಂಗಳೂರಿಗೆ ಗಣೇಶ ಪತ್ತು ಸಾರಿ ಲಕ್ಕವನೇ ಹೊರ ತಿಕ್ಕಿದು ಬೂರುವೆ ಮನಮಿನಿ ಕೋರಿ ಲಕ್ಕ ಇದೆ ನಾಜೊಂಡು ಯಾರ ಲಕ್ಕ ಪಪ್ಪ ಇರುವ ವರ್ಷದಿಂಚಿ ಕಲ್ಲದೋಟದ ದದ್ದ ಮಲ್ತೊಂದುಲ್ಲಮೆ ಹೊರಲ್ಲ ತಿಕ್ಕಿದು ಬೂರ್ತಿಜಿಬೆ ಪಕ್ಕ ಎಂಚ ತಿಕ್ಕಿದು ಬೂರ್ನಿ ಐವದ ನೂದೆತ್ತ ಐನೂದೆತ್ತ ಒಂಜಿ ಸಾರದ ನೋಟು ಮಲ್ತೊಂದಿತ್ತೆ ಹೊರಲ್ಲ ತಿಕ್ಕಿದು ಬೂರ್ತಿಜಿಬೆ ಮುರಣಿ 500 ರೂಪಾಯಿದ ನೋಟು ಪ್ರಿಂಟ್ ಮಲ್ ಬರಬಹುದು ಒಂಜಿ ಸೊನ್ನೆ ಜಾಸ್ತಿ ಅದು 5 ಸಾವಿರದ ಪ್ರಿಂಟ್ ಮಲ್ತಿ What a comedy! Balettalipale panchi telipulle Balettalipale panchara telipulle Balettalipale. What a comedy! ಕುಡ್ಲದ ತೆಲಿಕೆದ ಕಲಾವಿದರ ಕುಸಲ್ದ ಚಾತುರ್ಮುನ್ ತುಯ್ಲ ಕಡವರ ಒಂಜಿ ಮಲ್ಲ ಟಾಟಿ ಕೊರ್ಕ ಇತ್ತೆ ತೀರ್ಪುಗಾರನಂಚಿ ಮರ್ಗಿಲ್ ದೀಪಿಂಚಿದಿನ ಪೊರ್ತು ನಮ್ಮ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಸುರುಕಾದಾರರ ಮದಿಪು ಕೊಡ್ಬಂದಿರೋದಲ್ಲ ನಿಕ್ಕುಲು ಪೊಯ್ಸತ್ತಿ ಅವು ಒಂಜಿ ಕೃಷ್ಣನ ಮಂತಿತ್ತರದೆ ಅವು ಆ್ಯಕ್ಚುಲಿ ಅವು ನೆಡ್ದು ಬೆಟರ್ ಇತ್ತು ಅವು ಭಾರಿ ಶೋಕ್ ಇತ್ತು that was much better ಮಾತ್ರ ಒಂದು this performance ದಾದನ ಎಂಕ್ ಜೋಕ್ಸ್ ಭಾರಿ ಸಿಲ್ಲಿ ತೋಜುಂಡು ಎಂಕ್ ಕಾನ್ಸೆಪ್ಟ್ಲ ದಲ ವಿಶೇಷ ಇತ್ತಜಿ. It was an average performance. Andala it is not below average, but it was quite an average performance. Nikula scripted nikulu work mandiji arthojudu. Nikleg time shortage and dada andu gottuji. Bokka eerna onchuru Sandeep Shetty na lekkane ittanu acting. The performance prativariyana nikul nikula scripted ittina role nikulu takka mantondu potaru. The performance was okay. ಎಂಕವೇ script ಬಾರಿ ವೀಕ್ಲು ತೋಜುಂಡು ಕುಡೊಂಜಿ jokes ಬಾರಿ ಸಿಲ್ಲಿ ತೋಜುಂಡು ಜನಕುಲು ತೆಲ್ಪುನಂಚಿನ joke ಇತ್ತುಜಿ ಜೋಕೆ ಜೋಕೆ ಮಾತ್ರ ತೆಲ್ಪು ಏರ್ಲ ಬೂರ್ದು ತೆಲ್ಪು ಲೆಕ್ಕದಾಲ ಅಂಚದಾಲ ಇತ್ತುಜಿ. It was a very average performance ತೋಜುಂಡು Arun. All the best. I was expecting much better than this performance. ನಿಖಲ್ನ ಪೊಯ್ಸತ್ತಿದ concept ಏಟೆ ಆ ಕೃಷ್ಣೆ ಬರ್ಪಿನ ಕೃಷ್ಣೆ ರಾಧೆ ಅವು ಕಾನ್ಸೆಪ್ಟೇ ಬಾರಿ ಶೋಕದ ಕಾನ್ಸೆಪ್ಟ್ ಇತ್ತಂದೆ. So I was expecting much better this time. All the best, all the best. Paki Hegde Arna Nodi Korpenchitna bodu. Mahendrana kadak tikka performance. Like tagondittu navenu malpunaga. Sukesh, Arun, nigalna performance wise level mast high expectation ittinit atra ಅಂಚ ಪಣಂದುಲ್ಲೆರ್ sir. So in a way script level like ಇತ್ತಂಡ ಪರ್ಫಾರ್ಮೆನ್ಸ್ಲ ಮಸ್ತ್ like ಆಪುಣಂದು ದಾಪನಾಗ ನಿಗಲ್ನ performance ಏನ ತೂತೇರಾಪುನು ಅವು ಐತ level better ಇತ್ತಿನೆಂಟ ಹತ್ರ ಒಂದು ಒಂಚೂರು ಕಂಪ್ಯಾರಿಟಿವ್ಲಿ ಲೋ ಮಾತ್ರ ಯಾನ್ ಫಸ್ಟ್ ಟೈಮ್ ತೂವೊಂದಿತ್ತೆ ಇದನ್ನ ಪರ್ಫಾರ್ಮೆನ್ಸ್ ತು ಎಂಕ್ ಇಷ್ಟ and performance was nice. It was nice performance but the thing expectation more ಉಂಡು ನಿಗಲ್ನ ಅಂಚ ಬೊಕ್ಕ ಇನ್ನ ಸಣ್ಣ ಕ್ಯಾರೆಕ್ಟರ್ ಮಲ್ದಿನಾರ್ಲ performance was very nice. The whole chemistry was very good but could have been better. As for semifinals it could have been better. So all the very best team ನಿಗಲ್ನ ಶೋಕುಂಡು ಪರ್ಫಾರ್ಮೆನ್ಸ್ ವೈಸ್ ನನ್ನೆಲ್ಲ ಬೆಟರ್ ಮಲ್ಪೋಟ ಸ್ಕ್ರಿಪ್ಟ್ the made ಜಾಸ್ತಿ ಕಾನ್ಸಂಟ್ರೇಷನ್ ಉಪ್ಪೋಡ ಆತೆ. Thank you so much. ಸ್ವಲ್ಪ ವಿಜಯಣ್ಣ ಇರಕೆಂಚಣ್ಣ ಎಂಕು ಒಂಚೂರು ಬೇಜಾರಾಂಡ್ ಪನ್ನಗ ಪೋಯ್ ಸರ್ತಿ ನಿಕ್ಲ ನಿಕಲ್ನ ಸ್ಕ್ರಿಪ್ಟ್ಲ ಆ್ಯಕ್ಟಿಂಗ್ಲ ಪಂಚಸ್ಲ ಭಾರಿ ಲಾಯ್ಕ್ ಇತ್ತನು. ಸೊ I was expecting ಆ ಲೆವೆಲ್ ನಿಖಲ್ ಬರುವ ಮಾತ್ರ ನಿಖಲ್ ನೆಕ್ಸ್ಟ್ ರೌಂಡ್ ಪೋನಾಗ ನಿಖಲ್ ತಿರ್ತು ಬೈತಾರೆ. ದಾದ ಗೊತ್ತಾ ನಿಖಲ್ ಏನೋ ಒಂಜಿ ಪನ್ಪೆ ನಿಖಲ್ ನಾಲ್ಕು ಜಂಟ್ಲ ಟ್ಯಾಲೆಂಟ್ ಮಸ್ತ್ ಉಂಡು ಆ್ಯಕ್ಟಿಂಗ್ಲ ಲಾಯ್ಕ್ ಉಂಡು ನಿಖಲಿಗೆ ಪೂರ ಗೊತ್ತು ಮಾತ್ರ ನಿಖಲ್ ಸ್ಕ್ರಿಪ್ಟ್ ಕಾನ್ಸಂಟ್ರೇಟ್ ಮಲ್ತಿದ್ದಾರೆ. ಒಂದೊಂಜಿ ಕಾಮಿಡಿ ಶೋ ಜನಕನ ಲೆವೆಲ್ ಪನ್ನಗ ಅಕಲ್ ಎಕ್ಸ್ಪೆಕ್ಟ್ ಮನ್ಪೇರು ಮಸ್ತ್ ಅಕಲ್ ತೆಲ್ಪೋಡು ಅಕುಲು ಅವು ಪನ್ನಗ ಐಟ್ ದಾಲ ತೆಲ್ಕೆ ತೆಲ್ಕೆ ಜೋರು ತೆಲ್ಕೆ ಬಜ್ಜಿ ತೆಲ್ಕೆಲ್ಲ ಚೂರು ಬರೋದು ಇತ್ತನು ಮತ್ತು ಕಂಟಿನ್ಯೂಸ್ ಒಂದೇ ಲೆವೆಲ್ ಪೋದಿತ್ತನು. So I think you are not concentrate on the scripted overall and okay act but what ಎಂಕ್ ದಾದ ಚೋಸನ್ ಪನ್ನಗ ನಿಖಲ್ನ ಮಸ್ತ್ ಟ್ಯಾಲೆಂಟ್ ಉಂಡು ನಿಖಲ್ ಅವೇನು ಯೂಸ್ ಮಲ್ತಿದ್ದಾರೆ ಅವೇನು. So I'm sorry, not a good act. Please concentrate more on the script. ನಿಖಲಿಗೆ ಆದ ಟ್ಯಾಲೆಂಟ್ ಉಂಟು ನಿಖಲ್ನ with last time the Nikhil ತುತ್ತಪದೆ. So you must look forward to that. Yeah, thank you, all the best. ಸ್ವಲ್ಪ ಬಂದಲೆ ಒಂದು ಇನಿತ ಕುಸಲ್ದ ಹೇಗೆ ನನ್ನ ದುಂಬದ ಬಲೆ ತೆಲಿಪಾಲೆ ರಡ್ಡನೆ ಸಾಲದ ಕುಸಲ್ದ ಪಂತೋಡು ಕೊಡಲ ತೆಲ್ಪಾರೆ ಬರಂದುಲೆ ನಮ್ಮ ಕುಡ್ಲದ ಪೆರ್ಮದ ಕೂಟದಕುಲು ಎದುಕೊನ್ಗ ನನ್ನ ದುಂಬದ ಸಂಚಿಡು ಬಂದ ಪನ್ನೊಂದು ಮಾತೆರೆಗ್ಲ. Pale, pa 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 pa.